ಅಯ್ಯೋ ಬುಚ್ಚಿಮೆ ಬುಚ್ಚಿಮೆ ಒಲ್ಲ ನಾ ಇತ್ತು ದಾಲಂಜ 5 ರೂಪಾಯಿ ಬಿಸ್ಕೆಟ್ ಅವನಲ್ಲ ಪಾಡ್ಲೆ ಬೇತೆ ನಿಕ್ಕಿಡ ದಾಲಕ್ಕೆ ಏನು ಜಿ ಮಾಂಗ ಬಿಸ್ಕೆಟ್ ಚಿನ್ನನೆ ಬ್ಲಾಗ್ ತೂವೋಡು ಎಂಗ್ಲ ಸೈಡ್ ಇದ್ದಿಂದಲ್ಲ ಇತ್ತಿಂದ ಹಾಯ್ ಮತ್ತೆ ಲಕ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೊಡ್ಲ ಇನ್ನು ಸಂಡೇ ಲಕ್ಕನ ಒಂತೆ ಬೇಗ ಲಕ್ಕದೆ ಕೊಡೆ ಚೆಪ್ಪನಾಗ ಲೇಟ್ ಆಗ್ತದೆ ಅಲ್ಲಿ ಶ್ರೇಯಾಗ ಸಂಡೇ ಬೇಗ ಲಕ್ಕೋಲ್ಲ 5 ಗಂಟೆ ಲಕ್ಕೋಲ್ಲ ಒಕ್ಕೊಂಜಿ ದಾದ ಪಂಡ ಇನ್ನೊಂಜಿ 4 years ಸ್ಟ್ರಗಲ್ ಇತ್ತಂಡು ಅವು ಮಣಿ ಫ್ರೈಡೇಗೆ ಕ್ಲಿಯರ್ ಆಂಡು ಅವು ದಾದಾಂದ ಎಂಡಿಡ್ ಪನ್ಪೆ ಇತ್ತನೆ ಪಂಡ ನಿಕ್ಕಲು ಎಂಡು ಮುಟ್ಟ ತೂಪುಜಾರು ಒಕ್ಕದಾದ ಪಂಡ ಏರ್ ಮಾತ ಚಾನಲ್ಗೆ ಹೊಸತಾದ ತೂವೊಂದುಲ್ಲಾರು ವ್ಯೂವರ್ಸ್ ಸಬ್ಸ್ಕ್ರೈಬ್ ಆವಂದಿ ನಕ್ಕಲು ಸಬ್ಸ್ಕ್ರೈಬ್ ಅಲ್ಲಿ ನಾನು ಒಂಜಿ 1000 ಆಯರೆ ಒಂಚೂರು 8 ಸಬ್ಸ್ಕ್ರೈಬರ್ಸ್ ಕೊಡು ಮೇ ಬಿ ಇನ್ನು ವೀಡಿಯೋ ಅಪ್ಲೋಡ್ ಆಪಿನ ತುಲ ಆವು ಸೊ ಸಬ್ಸ್ಕ್ರೈಬ್ ಆವಂದಿನ ಫುಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನ ಬೆಲ್ ಬಟನ್ನ ಪ್ರೆಸ್ ಮಲ್ಪಲೆ ಇನ್ನು ಒಡೆ ಪೋಪ ದಾದ ಜನ ಸ್ಕ್ರಿಪ್ಟೆಡ್ದಲ್ಲ ಆಗ್ತೇವೆ ಆಲ್ರೆಡಿ ಪಂಚ್ಲಕ್ಕನೆ ತೂಕ ಮಾರ್ಕೆಟ್ ಪೋಯಾರುಂಡು ಪಣ ಮುರಣಿ ಹಿಡ್ದು ಬಸ್ ಬೊಕ್ಕ ಈವ್ನಿಂಗ್ 6 o'clock ಮತ್ತೆ ಟೈಮಿಂಗ್ ಇತ್ತು ಪೋತುಜ ಮತ್ತೆ ಕಂಕನಡಿ ಮಾರ್ಕೆಟ್ ಪೋಯಿ ಪಿದಾಡೊಂದುಲ್ಲ ಮಾತಾಡಿ ಮುಲ್ಲಮ್ಮ ಕುಟ್ಟೆಕ್ಕನ ಬೇಲೆ ತುಲಿ ಶ್ರೀಯನ ಅಲ್ಲಿಗೆ ಕನ್ನಡಂಜಿ ಹೌದಾದ ಕುರಿ ಆಯ್ತಿನತೆ ದಾದಾತಿನಂತೆ ಇಂದು ಮಾತ ಅಲ್ಲ ಚಿಕ್ಕಿ ಕಲ್ಪದಿನ ಮೇಕಪ್ ದ ಆತ ಆತ ಶ್ರೇಯ ಅಲ್ಲ ಮಾತ ಬೋಡು ಪರ್ಫ್ಯೂಮ್ ಅವು ಇನ್ನು ಮಾತ ಬೋಡು ಪಂಡ ಬೆಚ್ಚ ಆಪುನಲ್ಲಿ ಗತೆ ಕಣ್ಣು ತುಲೆ ಅಲ್ಲ ಆತಿನ ಕಣ್ಣು ಪಾಡಡ ಜಾಗ್ರತೆ ಮಂತೋನು ಕಣ್ಣು ಪಾಡೋಚಿ ಇಡಗೋದು ಯಾನ್ ಪಾಡುವ ಅಬ್ಬಾ ಪೈ ನಾನು ಪಿದಾಡ್ಗ ಏರಿಂದು ಸದ್ಯ ಸತ್ತಿನ ಹಾಂ ಏರ್ನೇ ನಾಯಿ ನಾಯ್ತು ಬೊಗ್ಗಿ ನಮ್ಮ ಕಾರದ ಅವಸ್ಥೆ ಮೂಲು ಬಿನ್ನೆಕ್ಕಿ ಆ ಶೂ ಪಾಡೊಚ್ಚಿ ಬಂತ ಪಾಡೋ ಬೈತಲ್ಲ ಆ ನೀರು ಇವಳೈ ಹೋಗ್ಕೊಂಡು ಚಂಡಿ ಮಲ್ತಲ್ಲತ್ತ ಸೈಡ್ ಒಲೆ ಸೈಡ್ ಒಲೆ ಮತ್ತೆ ಚಾರ್ಲಿ ಚಾರ್ಲಿ ಫ್ರೆಂಡ್ ಬ್ಲಾಕಿ ಅಪ್ಪ ಅವನ್ ನೀರಿಗೆ ಪಾಡು ಚಪ್ಪ ಇದ್ದ ಮಮ್ಮಿ ಬತ್ತನ ಸರಿ ಪೆಟ್ಟು ಓಡಲ್ಲ ಲಕ್ ಶ್ರೇಯದುಗ ಯಾವ ಒಲ್ಲ ಮೇಕಪ್ ಇತ್ತನೆ ಮೇಕಪ್ ನನ್ನ ಒಂಜಿ ಬೆಟ್ಟು ಶೀತ ತೆಮ್ಮ ಒಂಜಿ ಬೆಟ್ಟು ಕನ್ನಡ ಕುರಿ ಆತಂಡು ಪಂಡಿನ ಒಂಜಿಲಕ್ಕೇನು ಜಲತ ಚಾರ್ಲಿ ಇಲ್ಲ ಭಯ ಚಾರ್ಲಿ ಅತ್ತ ಬ್ಲಾಕಿ ಅಪ್ಪ ಬೈಕ್ ಪಾಡು ಕಾರ್ ಪಾಡು ಇಲ್ಲ ಫ್ರೆಂಡ್ ಆತ ಇದು ಈಗ ನೀರು ಕಾರ್ ಪಾಡ್ನಾ ಬ್ಲಾಕಿ ಬಲ ಅಲ್ಲ ಪಿಂಕ್ ಅಟ್ಯಾಕ್ ಅಪ್ ನಂದಿತ್ತ ಅವೆಂಚ ಗೋಮಿ ಗೋಮಿ ಡ್ಯಾನ್ಸ್ ಬಬ್ಲೆ ಇಂದು ವ್ಯಾಂಡ್ ಬ್ಲ್ಯಾಕ್ ಎಸ್ ಇತ್ತೆ ಬರ್ತೀನಿ ಒಂದು ಚೂರು ಲೇಟ್ ಆಣ ಬೊಕ್ಕ ಬೊಕ್ಕ ಬರ್ತಾನೆ ಮಾರ್ಕೆಟ್ ಬಂದು ಬಂದಾಗ ಕೊಡ್ಬೇನೆ ಅಯ್ಯೋ ಬುಚ್ಚಿಮೆ ಬುಚ್ಚಿಮೆ ಇಡೀ ಕೆಸಡು ಬರ್ಲಿ ಬರ್ಪೆ ಬೊಕ್ಕ ಮೇಲ್ಗಳಾಗಿವೆ ಕೂರ್ತೇಲಿ ಅದಮೆ ಅದಮೆ ಆ್ಯಂಡ್ ಒಂಜೆ ಮಾರಿ ಬಿಸ್ಕೆಟ್ ಬ್ರಿಟಾನಿಯಾದಾನೆ ಅವಡು ಬೇತ ಹುಳ ತಿಂದು ಪೂಜೆ ಅದ ಚಕ್ಕುಲಿ ಉಂಡು ಬೋಡ ಚಕ್ಕುಲಿ ಉಂಡು ಬೋಡ ಮಾರಿ ಬಿಸ್ಕೆಟ್ ನಮ್ಮೂಲೊಂಜಿ ಎಲ್ಸ ನಮ್ಮೂಲೊಂಜಿ ಕೋಪದ ಎಲ್ಸ ಕನ್ನಡ ಕೋಪ ನಾಯಿ ಅಂದು ಮಿಸ್ ಆದ ಹೋಯ್ತುಂಡು ದಾಂಡೋಗಿ ಕಾಲಿ ಇನ್ನು ಮಾತ್ರ ಮಾಡ್ತೇನೆ ಎದುರು ಮಾತ್ರ ಪಿರೋ ಮಾತ್ರ ಬಿಡ್ತಿ ಕಾಲಿ ಒಂಚೂರು ಪಾಡ್ದು ಬಿಡ್ಲಿ ನೀವು ಅವಬಿಡ್ಚಿ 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 ಪೋಪುಣಿತ್ತವು ನೀರಿಗೆ
ಅಬ್ಬಾ ಬರ್ಸನೆ ಒಟ್ಟರಸೆ ಬರ್ಸ ಬರೋದು ನನ್ನ ಪಿದಾಡ್ಗ ಡ್ರೆಸ್ ಬಾಂಡ ಲಾಗಿ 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 ಸೆಕೆಂಡ್ಗೆಲ್ಲ ಮಗ್ಗ ಮಾತ್ರ ಬಾಣ ಬಲ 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 ಬೇಗ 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 ರಪ್ಪ ಬಲ ಆಟ ಆಟ ಅಲ್ಪ ಅಲ್ಪ ಆಟ ಅಟಾಕ್ ಆಟ ಏನಾಗೈತಲ್ಲ ಬರ್ಬೇಕು ದೆಪ್ಪಂದೆ ಒಂಚು ವಾರ ತೂಲಿ ಫುಲ್ ಪೂಂಕೆ ಬೈದನ ಕಾರು ಹೋಯ್ ನಾನ ಬರ್ಸ ಸ್ಟಾರ್ಟ್ ಆತನ ಆಲ್ರೆಡಿ ಸೊ ಏನೋ ಕಂಕನಾಡಿ ಮಾರ್ಕೆಟ್ ಬಂದಿತ್ತೆ ಬಟ್ ಬಟ್ಟೆ ನಮ್ಮ ಕದ್ರದ ಹಾಪ್ ಕಾಮ್ಸ್ ಇದು ಸೊ ತೂಕ ದಾಪನ ಶ್ರೀಯಾಗ ಮಧ್ಯಾಹ್ನ ವೆಜ್ ಅವರು ಒನಸಿದೆ ತೂಕ ರೀಚಾಯ ಬ್ರೋಕೊಲಿ ತಿನ್ಪನಾ ಹಾಂ ನಾದ ಬಂದು ಓ ಬ್ಲೂಬೆರಿ ಬೊಡ್ಚಾಪು ತಿನ್ಪನಾ ಬೊಕ್ಕ ಬೊಕ್ಕ ತಿಂತು ಉಂಟು ನಾವಡ ಫಸ್ಟ್ ಮಲ್ಲ ಮಲ್ಲ ಐಟಮ್ ಪಾಡ್ಗ ಬೊಕ್ಕ ಅದೆಪ್ಪ ಅದೆಪ್ಪ ಉಂಟು ಓ ಟೊಮೆಟೊ ನಾವು ಅಂದಿಗೆ ಪಪ್ಪಗೆ ಬಜ್ಜಿ ತಿಂತ ಏತು ತಿನ್ಬಾರ್ದು ಓಡು ಪಜ್ಜಿ ತಿಂದ್ರಣ ಕೊಡ್ತೇವೆ ಅದು 20 ಅದ್ರ ಮೇಲೆ ದಾರ ಹಾಕಿ ಅದ್ರ ಮೇಲೆ ದಾರ ಹಾಕೋದು ಬೇಡ ಅವು ಬೇತನೆ ಬರ್ತಲ್ಲ ನಮ್ಮ ಆಮ್ಲೆಟ್ ಅಂಡ ಕೊಡ್ಬೇಕು ಅಮ್ಮನ ತೆತ್ತಿ ಚಾಲೆಂಜ್ ಇರುವ ತೆತ್ತಿ ಉಂಡು ಇಲ್ಲ ಇರುವ ತೆತ್ತಿಲ್ಲ ಅಂಚನೆ ಬರ್ತಾನೆ ತೆತ್ತಿ ಆರ್ನ ಲೆಕ್ಕರಿಗೆ ಅರೆ ಪೋಪಿನಿ ಪಂಗಡಿ ಕಾರ್ ಎಲ್ಲೇ ಟೆಂಪೋಲ ಕಾತು ನಮ್ಮ ಕೊಡ್ಡೆ ತೆತ್ತಿ ಪೆಟ್ರೋಲು ನೋಡಿ ಸೀದಾ ಇಲ್ಲಾಗ ಹಾಂ ಪಂಚರಿಗೆ ಉಂಟಾವು ಹಿಂಗೆ ಕೆಲವು ಮತ್ತೆ ಐಟಮ್ ಮಾಡಿ ಹೋಗಿ ನಮ್ಮ ಮಾರ್ಕೆಟಿಂದ ಮರಳಿ ಮನೆಗೆ ತೊಟ್ಟೆ ತೊಟ್ಟೆ ಕಟ್ಟ ಕಟ್ಟ ಉಂಡು ಒಂದು ಆದೆಟ್ಟು ಹೋಗು ಉಂಡು ಗೊತ್ತುಚ್ಚಿ ಹತ್ತರ್ನ ಬೇಲೆ ಒಂದುಂಡು ಮೊಲ್ಲನ ಜಡೇಟ್ ಬೇಲೆ ತುಕ ದಾದವು ತುಕ ಮಾತಾರೆ ಗಿಲ್ಲಡ್ ಚಿಕನ್ ಅಂಡ ಮೂಲೊಡ್ತಿ ಚಿಕನ್ ತಿನ್ಪುಜಲ್ ಬಾರಿ ಕಮ್ಮಿ ಬೂತಾಯಿ ಎಂಕ್ಲೆ ಕೋರಿ ಉಂಡು ಸ್ಟೇಗ್ ಲಾಲಿಪಾಪ್ ಉಂಡು ಬಕ ಅಂಚನೆ ಇಂದು ಗೊಂಬೆ ದಾದ ಕಚಿಪುಗಾವು ಚಾರ್ಲಿನ ಬರ್ತ್ಡೇ ಸ್ಪೆಷಲ್ ಅತೆ ಚಾರ್ಲಿಗೆ ದ ಅಲೆಜ ಲಿವರ್ಲ ರೈಸ್ಲ Hi guys, Yannick Batta Shriya. So, yang dalam menjaga tandici, suatil mata anda, nana tua dalam manpuganda. ಸರಿ ಸಂಡೆದ ಮಾರ್ಕೆಟ್ ಭತ್ತ ಅಟ್ಟಿಲ್ ಮಾತ ಒಂದು ಭತ್ತಂಡು ನನ್ನ ಬಯ್ಯದ ದಾಲ ಪ್ಲಾನಿಂಗ್ ಇಜ್ಜಿ ಓಡೆ ಪೋಪಿನಿಂದ ಒಲ್ಲ ಪೋಯಿ ಪಂಡ ಪೋಪಿನಿಂದ ಅಲ್ಲ ಇಂಚನೆ ಪ್ಲೇಸ್ ಪೋಪ ಅಂದಲ್ಲ ಐಡಿಯಾ ಇಜ್ಜಿ ಗೊಂಜಂತ ಪರ್ಮಿಷನ್ ಬೋರ್ಡ್ ಬರ್ಸದ ಒಬ್ಬತ್ತನ ಪೋಯರಾಚಿ ಬರ್ಸದಾದ ಮರೆಯಲ್ಲ ಬರ್ಸ ಬರ್ತದಿನ ಬೊಕದಾದ ಬಂತು ಸೆಕೆ ಬರ್ತಾರೆ ಸೆಕೆಗ್ಲ ಬಂತು ಅದ ಶೆಕೆಗೆ ಆಕ್ಚುಲಿ ಅತ್ತ ಅವು ಸರಿ ಕಂಪ್ಲೇಂಟ್ ಇತ್ತು ನಾನೇ ಅಂಡ ಎಂಗ್ಲೆಲ್ಲ ಕೆಲವು ಡಿಮ್ಯಾಂಡ್ ಉಂಟು ಶ್ರೀಯಾಗ್ ಮಾಮುಗು ಪಾರ್ಕ್ ಪೋಡಿಗೆ ಬೀಚ್ ಪೋಡಿಗೆ ಅವು ಇತ್ತೆ ಮಸ್ಟ್ ಬೀಚ್ ಡಂತು ಮರಿಯಲ್ ಟೈಮ್ ಪೋಯರ್ ಆಪುಜಿ ಪಾರ್ಕ್ ಪೋಲೆಂಡ ಬರ್ಸಡ್ ರೈನ್ ಕೋಟ್ ಪತ್ತೊಂದು ರೈನ್ ಕೋಟ್ ಪಾಡೊಂದು ಕೊಡೆ ಪತ್ತೊಂದು ಪಾರ್ಕ್ ಡೈ ಹೋಗ್ತೀನಿ ಆಯ್ತಾ ಬದಲು ಇಲ್ಲಲ್ಕುಲ ರಬ್ಜ ಒಕ್ಕ ಬೇರ್ನ ಸಪ್ರೇಟ್ ಅವನಿಕ್ಲೆ ಗೊತ್ತಿಪ್ಪು ಬೇರೆಗೆ ಒಂದೇ ಪ್ಲೇಸ್ ಇಷ್ಟ ಆಪ್ನಿ 66 ಯಾನಂಚತ್ತು ಯಾಲ ಮಾಮಿಲ ಒಕ್ಕೆ ದೂರಲ್ಲೇ ತೋಪ್ರಿ ಇಂಗ್ಲಿ ಬಿರ ಓಡಿ ಬಪ್ಪ ಇಂಗ್ಲಿ ದಾಲ ಪ್ರಾಬ್ಲಮ್ ಬೊಕೊಂಜಿ ದಾದ ರಿಕ್ವೆಸ್ಟ್ ಬಂದ ಇದಾನೆ ಹೆಂಚಿನ ಎಂಕ್ ದಾದ ಕಂಟೆಂಟ್ ಅವೊಂದು ಅವೇನು ಮಲ್ತೊಂದಿಲ್ಲ ಬಟ್ ಕೆಲವು ನಿಕ್ಲೆನ ಮೈಂಡ್ ಇಡುಪ್ಪು ಬಣ ಇಂಚಿನ ಕಂಟೆಂಟ್ ಮಲ್ತನ ಎಡ್ಡೆ ಆವು ಒಂದು ಸೊ ದಾದ ಉಂಡು ನಿಕಲು ಕಮೆಂಟ್ ಪಾಡ್ಲೆ ಯಾನು ಮಲ್ಪ ಖಂಡಿತ ಮಲ್ಪ ಪಣ ಒಂಚೂರು ಲೇಟ್ ಆವು ಬಟ್ ಮೊಲ್ಲ ಬೇಲೆ ತೂಲೆ ಸೊ ಆರು ಪಂಡವೇ ಪಂಡ ಎಂಕ್ಲೆ ತೆಂಕ್ಲೆಗೆ ಹೆಂಚಿನ ಎಂಕುಲು ಇಲ್ಲಲ್ ಪಾತೆರೋ ಮನ್ಪು ಅವೇನೇ ನಿಕ್ಲೆ ಪನ್ನೊಂದುಲ್ಲ ತಂದೆ ಎಕ್ಸ್ಟ್ರಾದಲ್ಲ ಮಂದಿ ಅಂಚ ನಿಕ್ಲದಲ್ಲ ರಿಕ್ವೆಸ್ಟ್ ಇತ್ತನ ಪಂಡ ನಿಕ್ಲದಲ್ಲ ಪಂಡ ನಿಕ್ಲೆಗೆ ಇಂಚಿನ ಬ್ಲಾಗ್ ತೂವೋಡು ಎಂಕ್ಲ ಸೈಡ್ ಇರ್ದಿಂದಲ್ಲ ಇತ್ತಂದ ಕಮೆಂಟ್ ಪಾಡ್ಲೆ ಮನ್ಪೆರೆ ಮ್ಯಾಕ್ಸಿಮಮ್ ಖಂಡಿತ ಮಲ್ಪೇನೆ ಮಾತ್ರ ಯಾ ಮುಟ್ಪುಜಿ ದಯಪಂಡ ಮೂಲೆ ಉಂಡು ಡೋಂಟ್
ಕ್ವಿಟ್ ಅದನ್ನ ಏತ್ ಮಾಡಲ್ಲ ದಪ್ಪಣ್ಣ ಏತೋ ಜನ ತೂತ ಯೂಟ್ಯೂಬರ್ಸ್ ಬ್ಲಾಗ್ ಅಲ್ಪೇರೆ ಟ್ರೈ ಮಲ್ಪೇರೆ ಬಟ್ ಅರ್ಧಡ್ ಬುಡಿಯರವು ಆ ಬಂದಂದು ಬಟ್ ಹೊರವರ ಎಂಕಲ್ ಆಪುಡು ಬಟ್ ಬುಟ್ ಪುಜಿ ದಾಯ ಒಂಜಿ ಎಲ್ಲಿ ದಾಲ ಇನ್ವೆಸ್ಟ್ಮೆಂಟ್ ದಾಲ ಎಂದಿಜ್ಜಿ ದಾದ ಯಾರು ಎಡಿಟಿಂಗ್ ಒಂಜಿ ಮಲ್ಲ ಟಾಸ್ಕ್ ಆಪುಂಡು ಅಂಚ ಸೊ ಎನ್ನ ಬೇಲೆದ ಮತ್ತು ದಾದ ಮಲ್ಪುಂಡು ಕೇರೊಂದುಲ್ಲ ಅವ್ಯಾನ ನೆಕ್ಸ್ಟ್ ಬಂತ ನೆಕ್ಸ್ಟ್ ಒನ್ ಡೇ ಪಂಪ ಕ್ವಶನ್ ಆನ್ಸರ್ ಉಂಟು ಬಟ್ ಆತದಲ್ಲ ಎಲ್ಲ ಕೇಳೊಂದಿದ್ದೇನೆ ಬಟ್ ಯಾನೇ ಪಂಪ ಇನ್ನೊಂದು ಸೆಲ್ಫ್ ಇಂಟ್ರಕ್ಷನ್ ಪಾಡುವೆ ಸೊ ಸಬ್ಸ್ಕ್ರೈಬ್ ಆಗೋದಿಲ್ಲ ಸಬ್ಸ್ಕ್ರೈಬ್ ಆಲೆ ಶ್ರೀಯಾಗ ಚಿಕನ್ ಲೆಗ್ ಪೀಸ್ ಇಷ್ಟ ಅದಕ್ಕೆ ನೀ ಲಾಲಿಪಾಪ್ ಪತ್ತ ಮೈದ ಲಾಲಿಪಾಪ್ ಹಾಪುಣ ಪೆಪ್ಪರ್ ಮಿಠಾಯಿ ಹಾಪುಣ ಗೊತ್ತದ ಇಷ್ಟ ಮಳ ಎಂತ ಮಾಸದ ಲಾಲಿಪಾಪ್ ಥ್ಯಾಂಕ್ಸ್ ಟು ಭಾರತ್ ಚಿಕನ್ ಅಕಲು ಫಸ್ಟ್ಗೆ ಇಜ್ಜಿ ಬಂಡೇರು ನಾನು ಬೈ ಹಾಪುಣದು ಬಟ್ ಒಲ್ಲ ಒಂದು ಎಲ್ಲಿ ರಿಕ್ವೆಸ್ಟ್ ಮಾಡ್ತೆ ಕೊರಿಯರು ಒಂಚೂರು ಬೇರೆ ಟೈಮ್ ತಗೊಂಡ ಆಕ್ಚುಲಿ ಎಲ್ಲ ಕೋರಿ ಕಜಿನ್ ಮಾಡ್ತಿದ್ದ ಟೈಸನ್ ಯೂಸ್ ಮಾಡ್ತಾರೆ ಎಡ್ಡೆ ಟೇಸ್ಟ್ ಮನೆಯಲ್ಲಿ ಇದ್ಲ ಕೋರಿದ ಮಾಸಪುರ ಗೊತ್ತಿದ್ದೆ ಎಡ್ಡೆ ಹಂಗೆ ಇದೆ ನಮ್ಮ ಬಾಯ್ಲರ್ ಮಾಡ್ತದ ಅವನ್ 2 ಸಲ ಕೈಲಿ ಪಾಡವ ಪೂರ ಮಾಸ ಬಿಡ್ಬೇಕು ಬಾಯ್ಲರ್ ಮಾಡ್ತಾರೆ ಬಟ್ ಟೈಸನ್ ಎಂಕಲ ಇಷ್ಟನೇ ಅವು 2 ದಿನ ಎಡ್ಡೆ ಹಾಕೊಂಡು ಬಟ್ ಟೈಸನ್ ವರ ಕಬಾಬ್ ಮಲ್ಪೊಡು ಉಂಟು ಈ ಸರ್ತಿ ತೂಕ ಎಲ್ಲ ಟ್ರೈ ಮಾಡ್ತಿದಾರ ಗೊತ್ತಿದ್ದಿ ಬಟ್ ಏನಂಜಿ ಟ್ರೈ ಮಾಡ್ತಂದಲ್ಲ ಟೈಸನ್ ಕಬಾಬ್ ಏಪ ಮಲ್ಪಗೆಲ್ಲ ನಮ್ಮ ಸ್ಕಿಲ್ ತಿಂತದ ಎಸ್ ಡನ್ ತೂಕ ಇಲ್ಲ ತುಲೆ ಬುಂಡ ಏನ ಬೇಲೆ ತುಲೆ ಚಾರ್ಲು ದೂರ ಇಂದು ವ್ಯಾಂಡ್ ಕಂಡಿಡ್ ಮೂಸನ ಗುಜರಾತ್ ರೂಪಾಯಿ ರಜ್ಜಿ ಇದು ಬಲ ಬಲ ಕುಲ್ಲು ಆಗಿನ ಶೋಕ ಆತನ ಬರ್ಡೇ ಆಯ್ತು ನೀನು ಕಟ್ಟಬಾರ್ದು ಜಿ ನಾ ಅಮ್ಮ ಹಾಕುವೇರು ಬರ್ತದೆ ಬಲ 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 ಚಾರ್ಲಿ ಇಂದ ಪಪ್ಪ ಜೈದೇರು ಬಲ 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 ಚಾರ್ಲಿ ಅವು ಮೂರೊಂಜಿ ಪುಚ್ಚೆ ಇತ್ತನ ಏನ ಬೊಡಿದಿ ಪುಚ್ಚೆ ಮಂಜಲಿ ಅವು ಇಜ್ಜಿ ಜಪ್ಪು ಬೆದ್ದಿರ್ತೀವಿ ಓಯ್ ಇತ್ತ ಅಮ್ಮ ಹತ್ರ ನೆತ್ತಿಗೆ ಹಾಕುವೇರು ನಾ ಜಪ್ಪು ನಜ್ದ ಮಗ ಬಲ ಹಾಗೆ ನೈದ್ದ ಮಗ ಅಂದ್ರೆ ಲೆತ್ತ ಜನ ಸಮಾಧಾನ ಅಪ್ಪುಜಿ ಹೆಂಗೆ ಗಮ್ಮದ ಬಡಿತು ಧರ್ಮದ ಪೇಟೆ ತಿಂತ ಅಮ್ಮನ ಕೈತ ಅಮ್ಮ ಬರೋದಿಲ್ಲ ಬಿದ್ದ ಹಿಡಿದು ಮಂಡೆ ಹುಲೈ ಬಾಡಿ ಚಾರ್ಲಿ ಬೊಡ್ಚಿ ಮೇ ಬಲಮೇ ಇತ್ತ ಪೆಟ್ಟು ಮಾಡಿವ್ರ ಅಮ್ಮ ಚಾರ್ಲಿ ಓಯ್ ನೆದ್ದ ಮಗ ಬಲ ನೈ ನೈ ನಾ ಇಡಬಲ್ಲ ಚಾರ್ಲಿ ಇಡಬಲ್ಲ ಬೇಲೆದು ಓಲಿ ಏತು ಉದಸ್ತಿಂದಾಲು ಪಂಡ ಎಲ್ಲ ಟ್ರೈಪೋಡ್ ದಿಕ್ಕಡು ಹೈಟ್ ಮೊಬೈಲ್ ಇದು ಜದೋನ್ ತಗೋಲ್ಲ ನಾನು ಯಾವ ಬಾಬಾ ನಾನು ಚಾಚಿಕೊಂತೆ ಮಧ್ಯಾಹ್ನ ಚಾಚಲೆ ಓಕೆ ಡನ್ ಅಯ್ಯೋ ದೇವರೇ ಅಲ್ಲೋ ಇತ್ತ ಬರ್ಪಬೋದು ಬಾಬಾ ಚರ್ಲಿ ಬಪ್ಪೆತ್ತ ಬಾಯ್ ಬಾಯ್ ಚರ್ಲಿ ಬುಡ್ದು പോകുന്നില്ല ಗೊತ್ತುಜ್ಜಿ ಇತ್ತ ಬತ್ತ ಅಡ್ಡೆ ಮುಟ್ಟಬಹುದು ಅರ್ಪ ತಿರ್ತು ಮುಟ್ಟಬಹುದು ಕಾರ್ ಪತ್ತ ಅರ್ಪ ಅವೇ ಸೊ ಗಂಟೆ ಎತ್ತೆ 5:30 ಆಂಡ್ ಕದ್ರಿ ಪಾರ್ಕ್ ಮುಟ್ಟ ಪೋయింది ಪಾರ್ಕ್ ಇತ್ತೆ ಅಪ್ಡೇಟ್ ಆತನ ಐದು ಪಕ್ಕ ಪೋತು ಜಾ ಸೋರ ಹೋದವರ್ಕ ಸಂಡೆ ಹಿಡ್ದು ಎಲ್ಲಾಡು ಕುಲ್ದು ಅನ್ನ ಮೊನೆ ಇಂಚಾತೀನಿ ಮಧ್ಯಾಹ್ನ ಒಂಚೂರು ಜೆತ್ತಿತ್ತೆ ಆಯ್ತಾರ ಮಧ್ಯಾಹ್ನ ಒಂಜಿ ಒಣಸಾಯಿ ಪಕ್ಕ ಜೆಪ್ಪೊಡೆ ಬಾಕಿ ಟೈಮ್ ತಿಕ್ಕುಜಿ ಜೊತೆ ಸೀದಾ ಕದ್ರಿ ಬರ್ತಿದ್ದ ಅಡ್ಗ ಸ್ಪೀಡ್ ಕಡಲ poin alpa mata nahil di supatane so bannaga kadle tonda 20 rupees da worth erera oito ಕಾಸು ಮಲ್ಪೇರು ಮೇರದಲ್ಲ ಎರಡಲ್ಲ ನಟ್ಟು ಜೇರು 20 rupees ಕಡಲೆ ಮಲ್ತೊಂದಲ್ಲೇರು 20 rupees ಕಾವಲಿ ವರ್ತ್ ಉಂಡು ಎಡ್ಡೆ ಬೆಚ್ಚ ಬೆಚ್ಚ ಉಂಡು
ಹಾಯ್ ಏನಾಯ್ತು ನಿಕ್ಲೆ ಗುರ್ತಪ್ಪ ಬಟ್ ಇಂಕ 5 ವರ್ಷ ದುಂಬೆ ಅನ್ಮೂಲು ಸ್ಟಾಲ್ ಪಾಡ್ನಾಗ ಮೊಗ್ಲಿತ್ತೇರಿ ಹಾಯ್ ಹಾಯ್ ಗುರ್ತದಿಕ್ಕು ಬ್ಲ್ಯಾಕಿ ಏನು ಅವತ್ತೆ ಬ್ಲ್ಯಾಕಿ ಬಲೆ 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 ಗುಡ್ಡಿ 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 ಹಾಯ್ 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 ಹೀಲಾಕಿಗೆ ಬಲೆ ಬಲೆ ಇಡ ಇಡ ಗುರ್ತದಿಕ್ಕಣ ಬಲೆ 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 ಅಯ್ಯೋ ದಾಡಪ್ಪ ದಾಳ ಕಂದು ಜಪ್ಪ ನಿಕ್ಲಿಗೆ ದಾಳ ಕಂದು ನಿಕ್ಲಿಗೆ ಮಲಂದ್ರೆ ನೀನು ಗುರ್ತ ದಿಕ್ಕಿದ್ದದೆ ಅಲ್ಲ ಸ್ಮೆಲ್ ತುಲ ಮುಸು ತುಲ ಅಲ್ಲ ಐತ ಗುರ್ತ ಇಕ್ಕಡಲ್ಲ ದಾದ ಗುಂಡಿ ಜೈದಿನಿ ದಾದೆ ನಾನು ದಾಳ ಕಂದು ಜಪ್ಪ ಬಿಸ್ಕೆಟ್ ತೂಡ ಅಲ್ಪ ಒಲ್ಲ ಪಿದೆ ಪೋದು ಕನ ಕನ ದಾದೆ ದಾದಪ್ಪ ఏ పల్లెన బైక్ టాండ బిస్కెట్ ఉప్పుడు నీ కార్డు పోయిదిని దాళజ్జి ತಗ ಮಕ್ಳಿಗೆ ಪೋಪಿನ ತಲೆ ಬಿಸ್ಕೆಟ್ ಎತ್ತು ಪಾಡುಗ ಇಲ್ಲದನ ಇಲ್ಲಕಡೆ ಮಲ್ತೊಂದುಂಡು ಪಾಪ ಐಕ್ಲೆಗೆ ಇರ್ಲ ಬತ್ತನದಲ್ಲ ಕೊರ್ಪೆರ ಅಂದ ಆಸೆ ದಾದಪ್ಪ ನಾಯಿಲಿತ್ತುಂಡು ದಾದ ಬೇತಲ್ಲ ಕೊರ್ರೆ ಹಾಪಿಚಿ ಕೊಚ್ಚಿನ ಬೇಕಾರಿ ಬತ್ತ ಬಿಸ್ಕೆಟ್ ಉಂಡು ಮಾರಿ ಓಕೆ ತಿನ್ಪುಣ ಗೊತ್ತಿಜಿ ಬಟ್ ತೂಕ ತಿಂದ ತಿನ್ಪುಂಡು ಬಿಸ್ಕೆಟ್ ಬತ್ತ ಮತ್ತ ಮುಕ್ಳಿಗೆ ಪೊಡ್ಚಿ ದಾದ ಅನ್ಕೊಂಡು ಅಲ್ಲ ಮೂಸುಲ್ಲ ಬುಡ್ಪಿ ಇಲ್ಲದೆ ತಿನ್ ಓಟಿದ್ದೆ ಬಿಸ್ಕೆಟ್ ಇದು ತಿನ್ನದ ಬಚ್ಚಿನ ಕುಲ್ಲು ಇಲ್ಲ ಬಲ್ಲ ಇಲ್ಲ ಕೋರಿ ಉಂಟು ಬಲ್ಲ ಅಬ್ಬ ಫೈನಲ್ ಈತು ಪೊಟ್ಟು ಬೋಡಣ್ಣ ಈಗ ತಿಂತ ಆಕ್ಚುಲಿ ಬರತ್ ದುಂಬು ಆಫೀಸ್ ಇತ್ತಿನ ನಾಯಿ ಮೊನ್ನೆ ಕೊಂಚ ಟೆನ್ಷನ್ ದಾದ ಪಂಡ ಮೊಲ್ಲ ಟೆನ್ಷನ್ ಪನ್ಪೆದ ಅದಂದು ಅಲೆಗಿತ ಕದ್ರಿ ಪಾರ್ಕ್ಡ್ ಗೊಬ್ಬೆರೆಗೆ ಮೋಲ್ ಎಂಚಿನ ಏನದಲ್ಲ ಗೊತ್ತಪ್ಪ ಜಿ ಬರ್ಸದ ಟೈಮ್ಡಿ ಎಂಚಿನ ಗೊಬ್ಬುನು ಮೂಲ್ ತೂಲೆ ನೀರು ದಾಸ ತೂಲೆ ಹತ್ತಡಲ್ಲ ಪಂಪಿನ ಒಂಜೆ ಒಲ್ಲ ನಾ ಇತ್ತನ ದಾಲಂಜ 5 ರೂಪಾಯಿ ಬಿಸ್ಕೆಟ್ ಅನ್ನಲ್ಲ ಪಾಡ್ಲೆ ಬೇತೆ ನಿಕ್ಲೆ ದಾಲಕ್ಕೆ ಏನು ಜಿ ಏರಿಯಾದ ಗುಡ್ತೈ ಜನ ನಟ್ಟು ನಕ್ಲೆ ಕೊರ್ಪೇರು ಬಟ್ ಮುಕುಲು ದಾಲಕ್ಕೆ ಏನು ಜಿ ಅಕ್ಲೆಗೆ ಜಸ್ಟ್ ಒಂಜಿ ಇಂಚ ಮುಟ್ಟದ ಒಂಜಿ 5 ರೂಪಾಯಿ ಬಿಸ್ಕೆಟ್ ಪಾಂಡಲ್ಲ ಖುಷಿ ಏನೋ ಆಲ್ರೆಡಿ ದಾದ ಪಂಡ ಟಾಪ್ ಬಾಕ್ಸ್ ಇದೆ ಪಲ್ಲ ಟಾಪ್ ಬಾಕ್ಸ್ ಉಡುಪುಂಜಿ 10 ರೂಪೀಸ್ ಮೂಜಿ ಪತ್ತ ಕಾಂಡೆ ದಪ್ಪನ ಆಫೀಸ್ ದಲ್ಪ ನಾಯಿ ಉಂಡು ಐಕಲ ಪಾಡುವೆ ಬೊಕ ಪಂಡ್ರೆ ಜೊಲ್ಲ ಪಿದೆ ತಿಕ್ಕಡ ಎಂಕ ಒಲ್ಲ ಬೈಕ್ ಉಂತಾರಾಂಡ ಅಲ್ಪಲ ಕೊರೊಂದುಪ್ಪೆ ಪಾರ್ಕಡ್ ತೋಷ್ಪನಂಚಿನ ದಾಲೆಜ್ಜಿ ಮೇಂಟೆನೆನ್ಸ್ ಇಂಜಿ ಸೊ ಫುಲ್ ಬಲ್ಲೆ ಆತನಿತ್ತ ಅಜ್ಜಿ ದಾದ ಪಂಡ ಏಪಲ ಜಾನ್ವರಿ ಒಂಜಿ ಫ್ಲವರ್ ಶೋ ಆಪುಂಡು ಅಪ್ಪ ಒಂಚೂರು ಜಿಗ್ಗ ಆಪುಂಡು ಪಾರ್ಕ್ ಇತ್ತ ದಾದ ಪಂಡ ಫುಲ್ ಅಲ್ಪ ಬಲ್ಲೆ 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 ಆತಂಡು ಇನ್ನು ನಾಯಿನಿ ಬುಡ್ಪುಜಿ ಎಂಕ್ಲೇನು ಪಪ್ಪನ ಪಿರಾವಡೆ ಪೋವೊಂದುಲ್ಲಂಡು ದಪ್ಪಡ ಐಕೊತ್ತುಂಡು ಪಪ್ಪಡ ಬಿಸ್ಕೆಟ್ ಪ್ಯಾಕೆಟ್ ಉಂಡು ಒಂದು ಪೊಯ್ ತಿನ್ಲೆ ತಿಂದು ಬಲ್ಲೆ ಎಂಕುಲು ಮೂಲೆ ಉಲ್ಲ ಪಾರ್ಕೊಡುಲ್ಲ ಏ ನಾಯತ್ತೆ ಬರ್ಪೆದುಲ್ಲೆ ಈ ನಾಯಿ ಪಪ್ಪನ ಬುಡೊಂದಿಂಜಿ ಪಿರೋಡೆ ಬರೋಂದುಂಡು ಹಾ ದಾದನ ಪಣೊಂದುಲ್ಲ ಅಲ್ಲಿ ತೂಕ ದಾದ ಉಂಡು ಇದು ನುರ್ಗೆಗೆ ಇನ್ನು ನುರ್ಗೆ ಅಣ್ಣ ಇದು ಪದಪೆ ಹೌದಾ ನಿಕ್ಕ ನುರ್ಗೆ ದಿಕ್ಕಣ ಪದಪೆ ಆಪುಜ ಬರ್ಸದ ಮೂಟಿಟ್ಲ ಎಂಕುಲು ಬೈದಾತ ಫುಲ್ ಮುಗಾಲ ಅಂತಂಡು ದಾದ ಅನ್ಪುಣ ಈ ಥರ ತಿರ್ಕೊಡತ್ತ ಪೈ ಉಲೈ ಅವು ಕಟ್ಟಾತೀನಿ ಟೊರಟೊರ ಮುಲ್ಪ ಇನ್ನು ಮಾತ್ರ ಎಂಚ ಹಾಳಾಪುಂಡು ಪಂಡ ನನ್ನ ವಿಷಯ ಪನ್ಪೆನಿಕ್ಲೆಗೆ ಜೋಕುಲು ಗೊಬ್ಬು ನೆಟ್ಟು ಮಲ್ಲಕ್ಕಲು ಗೊಬ್ಬುನ ಇಂಚನೆ ಆಪಿದೆ ಇಷ್ಟು ಓಲಿ ಜೋಕುಲು ನೆಟ್ಟು ಮಲ್ಲಕ್ಕಲು ಗೊಬ್ಬು ಅಂದಲ್ಲೇರು ಪಂಚದ ಮಾತ ಇಂಚ ಕಟ್ಟಾಪಿನ ಚಾನ್ಸಸ್ ಉಂಟು ಉಪ್ಪಗಿನಿ ಫುಲ್ ಚಾರ್ಲಿನ ಬರ್ತಡೆ ಲೆಕ್ಕಡು ನಾ ಇಲ್ಲಿಗೆ ಬಿಸ್ಕೆಟ್ ಪಾಡೋದಿಲ್ಲ ಆಯ್ತು ಬಡ್ಚಪ್ಪು ಅಂದ ಏನವೇ ಬನ್ನಿ ಅವು ಕಟ್ಟ
ಸೊ ಮೂಲ ಮಹಾತ್ಯಾಗ್ಲ ಒಂಜಿ ಏಜ್ ಲಿಮಿಟ್ ಒಂದು ಪಾಡ್ದೇರು ಏರೋ ಶು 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 ಅಂಚ ಕೊರಚು ಪೆಟ್ಟಾಪುಡು ಒಂಜ ಕೊರ್ಲೆ ಬೈಕ್ ಬಂಚ ಕೊರಚಿ ಸೊ ಮೂಲು ಎದುರುದು ಓಲಿ ಪದ್ದೆ ಎಲ್ಲಿ ಜೋಕುಲು ಗೊಬ್ಬನೇಟ್ ಮಲ್ಲ ಮಲ್ಲ ಪೊಣ್ಣಗಳು ಗೊಬ್ಬೊಂದು ದಾದ ಬೈಕೋರು ಹಾಯ್ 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 ಅಕ್ಕ ಸಾಲಿನ ಬರ್ಡಲ್ ಹಾಕ ವೈ ಸ್ಟಾಪ್ ಭಯಂಕರಲ್ಲ ನಾ ಇದು ಇನ್ನೊಂದು ತೂಯರ ಐ ರೊಕ್ಕ ಸಲಕ ಮಲ್ಕೊಂಡು ಎಲ್ಲ ಕೊಡ್ತೀವಿ ಹೈ ಆಯ್ಕೆ ನಿನ್ನ ಕೊಡ್ತೆ ಹೆಂಚಾಗಿ ಎಂದಾತಮ್ಮ ಸಿಗೋಣ ಮಾಂಗ ಸಿಗೋಣ ಸೂಪರ್ ನಕ್ಕರು ಇಂಚೆ ಪೂಜೆ ಅಂಚಿರ್ಬಲ್ಲ ಮಾಮನ ಪಿರ ಆವಿಡಿಲ್ಲ ನಾಯಲು ಪಿರ ಅಂದು ಬಿಸ್ಕಿಟ್ ಕೈಟುಂಡು ಗೊತ್ತುಂಡು ಸೊ ಮೂಲು ದಾದ ಪಂಡ ಮಾತಾಡ್ಲೊಂದು ಎಲ್ಲೆಲ್ಲಿ ಜೋಕ್ಲೆ ಗೊಬ್ಬರ ಅನ್ನಪ್ಪಡು ಬಟ್ ಎನ್ನ ಪಿರೋಡ್ದು ಓಲಿ ಆಮೇಲೆ ಉಯ್ಯಲ್ಲೇಡು ಮಲಮಲ್ಲ ಜೋಕುಲು ಹತ್ತು ಪೊಣ್ಣುಲು ಕುಲೊಂದೇರು ದಾದ ಮಲ್ಪ ನಕ್ಲೆ ಪಂಡ್ರಲತ್ತು ಬಟ್ ಅವು ಒಂಜಿ ಕಾಮನ್ ಸೆನ್ಸ್ ಅದು ಉಪ್ಪೊಡು ಜೋಕ್ಲೆ ಗೊಬ್ಬನ ಹಾಳು ಮಲ್ಪದ ಬಲ್ಲೆಂಡು ದಾದ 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 ಏರ್ನ ಕೈಟ್ಲ ತಿಂಡಿದ್ದು ಪೋಪಿನ ಮೆ ಸೀದಾ ಎಂಜ ಮಾಂಗ ಬಿಸ್ಕೆಟ್ ಜೋಳ ಅಂಡು ಬೊಕ್ಕ ಚರ್ಮುರಿ ಸೊ ನಾನು ಸೀದಾ ಇಲ್ಲಾಗ ಪೋಯಿ ದಯಪಡ ಫುಲ್ ಕತ್ತಲೆ ಒಂದೊಂದು ಅಲ್ಲಿ ನನ್ನ ಬಸ್ಸ ಬರ್ಪಿನ ತುಂಬರ ಇಲ್ಲಾಗ ಪೋದು ಎತ್ತಗ ಸೊ ಇನ್ನಿತ್ತ ತಿರ್ಗಟ್ಟಿಗೆ ಮತ್ತೆ ಆಂಡ್ ಇಲ್ಲಾಗ ಬತ್ತ ಗಂಟೆ ಎನ್ಮಾಂಡ್ ಬಕಾನ್ ವಿಡಿಯೋ ಸ್ಟಾರ್ಟಿಂಗ್ ಡಿಕ್ಲೇರ್ಡ್ ಪಂದಿತ್ತೆ ದಾದ ಪಂಡ 4 years ಸ್ಟ್ರಗಲ್ ಮುರಣಿ ಸಾಟರ್ಡೆ ಫ್ರೈಡೆ ಕ್ಲಿಯರ್ ಆನದು ಅವು ದಾದ ಪಂಡ 2019 ಗ್ರಾಜುಯೇಷನ್ ಮಲ್ಪನೆ ಸ್ಟಾರ್ಟ್ ಮಾಡಿದೆ ಅವಳ ಡಿಸ್ಟೆನ್ಸ್ ಎಜುಕೇಶನ್ ಅಪ್ಪಾಗ ಕಾಲೇಜ್ ಪೋನ ಮನಸ್ಸಿತ್ತು ಅಪ್ಪಾಗ ಕಾಲೇಜ್ ಪಡ PU ಎಂಚೆಲ್ಲ ಕಂಪ್ಲೀಟ್ ಮಾಡ್ತೆ ಸೊ ಸೆಕೆಂಡ್ ಐದು ಪಕ್ಕ ಗ್ರಾಜುಯೇಷನ್ ಡಿಸ್ಟೆನ್ಸ್ ಸ್ಟಾರ್ಟ್ ಮಾಡ್ತೆ ದಾಪಂಡ ನನ್ನ ಜಾಬ್ಗೆ ನನಗೆ ಬೋರ್ಡ್ ಹಾಕೊಂಡು ಅದಕ್ಕೋಸ್ಕರ ಸೊ ಗ್ರಾಜುಯೇಷನ್ ಸ್ಟಾರ್ಟ್ 2019 ಫಸ್ಟ್ ಇಯರ್ ಕಂಪ್ಲೀಟ್ ಆಂದು 20 ಕೋವಿಡ್ ಹತ್ರ ಎಕ್ಸಾಮ್ ಕ್ಯಾನ್ಸಲ್ ಆಂಡು ಸೊ 2021 ಫೈನಲ್ ಇಯರ್ ಕಂಪ್ಲೀಟ್ ಆಂಡು ಇಟ್ಲ ಪಾಸ್ ಆತೆ ಪಾಸ್ ಮಾಡ ಓಕೆ ಸೆಕೆಂಡ್ ಫಸ್ಟ್ ಕ್ಲಾಸ್ ಬೈದಿನ ಗೊತ್ತಿಸಿ ಮಾರ್ಕ್ ತೂಸಿ ಬಟ್ ಪಾಸ್ ಅದ ಅವಾಯ್ ಬಕ್ಕ ರಿಸಲ್ಟ್ ಬತ್ತಿನ ಏಪ್ರಿಲ್ ರಿಸಲ್ಟ್ ಬತ್ತನ ಬಟ್ ಮಾರ್ಕ್ ಕಾರ್ಡ್ ಬರೋಡ ಗ್ರಾಜುಯೇಷನ್ ಕಂಪ್ಲೀಟ್ ಆತನ ಕಂಪಿನ ತಗೊಳ್ಳು ಕೇನು ಬಟ್ ಮಾರ್ಕ್ ಕಾರ್ಡ್ ಇದ್ದಂದೆ ಪ್ರೂಫ್ ಇದ್ದತೆ ಸೊ ರಿಸಲ್ಟ್ ಬರ್ತದೆ ಇವಾಗ ಮಾರ್ಕ್ ಕಾರ್ಡ್ ಮುರಣಿ ಆಲ್ಮೋಸ್ಟ್ ಲಾಸ್ಟ್ ಮಂತ್ ಮಾತಾಡಗ್ಲ ಪೋತು ಎನ್ನ ಒಂಜಿ ಹೋಲ್ಡ್ ಆದಿತ್ತು ಸೊ ಯೂನಿವರ್ಸಿಟಿ ಪೋಯ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಮುರಣಿ ಪೋಯ ಫ್ರೈಡೆ ಪೋದು ಕಾಂಡಿರ್ದು ಬೈನ ಮಟ್ಟ ಕುಲ್ಲಿ ಅಂಡಲ್ಲ ಎಂಚಲ ಪೋಯಿನಕ್ ಮಾರ್ಕ್ ಕಾರ್ಡ್ 19 ಸೆಕೆಂಡ್ ಇಯರ್ ದಲ್ಲ ತಿಕ್ಕಡು ಫೈನಲ್ ಇಯರ್ ದಲ್ಲಿ ತಿಕ್ಕಡು ಸೊ ನನ್ನ ನೆಕ್ಸ್ಟ್ ಜಾಬ್ ಚೇಂಜ್ ಮಲ್ಪಿನಿಟ್ಟುಲ್ಲ ದಯಪಟ್ಟ ಒಂಜೆ ಕಂಪನಿ 4 ವರ್ಷ ಆಂಡ್ ಸೊ ನಾನಂತ ಚೇಂಜ್ ಮಲ್ಪಗ ಅಂದ್ ಸೊ ಏನು ಇತ್ತ ಉಪ್ಪುನ ಕಂಪನಿ ಕೆಲವರ ಗೊತ್ತುಪ್ಪು ಕಂಪನಿ ಡುಲ್ಲ ಅಂದ್ ನಾನು ಇತ್ತ ಪುದರ್ ಪಂಡ್ರೆ ಪೋಂದಿಜ್ಜಿ ಆ ಕಂಪನಿದ ಸೊ ಈ ಕಂಪನಿ ಚೇಂಜ್ ಆಗ್ಬೇಕ ಪಂಪ ಏನು ಆ ಕಂಪನಿ ಇತ್ತ ಐ ಥಿಂಕ್ ದಾದ ಮಾತ ಎಕ್ಸ್ಪೀರಿಯನ್ಸ್ ಸಿಕ್ಕದಂಡು ಆಲ್ಮೋಸ್ಟ್ ಏನಂದ್ರೆ ಪ್ರೊಫೆಷನಲ್ ಜಾಬ್ ಪಂಡ ಉಂತುದಿ ನೆಟ್ಟೆ ದುಂಬು ಇಂದುವೆ ಮಾಡ್ದ ಬೇಲೆ ಪೇಂಟಿಂಗ್ ಸೆಂಟ್ರಿಂಗ್ ಮಾತ ಬೊಡಿಂಡ್ ಸೊ ಐಕ್ ಹತ್ರ ಆಂಡೆನ್ನ ಫೈನಲ್ ಇಯರ್ ಒಂಜಿ 4 years ಸ್ಟ್ರಗಲ್ ಮುಗಿಂಡ್
ಸೊ ಇನ್ನಿತ್ತ ವಿಡಿಯೋ ನನ್ನ ಇಡಕ್ಕೆ ಹೆಣ್ಣು ಮಲ್ತೊಂದಿಲ್ಲ ಏರ್ ಮಾತ ಸಬ್ಸ್ಕ್ರೈಬ್ ಆತ ಸಬ್ಸ್ಕ್ರೈಬ್ ಆಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕದ ಪಂಡ ಏನು ಆಲ್ರೆಡಿ ಪಂದಿತ್ತೆ ನಿಕ್ಲೆಡ ಪಂಡ ನೆಕ್ಸ್ಟ್ ದಲ್ಲ ಕಂಟೆಂಟ್ ಬೋರ್ಡ್ ಇತ್ತು ಕಮೆಂಟ್ ಪಾಡ್ಲೆ ಟ್ರೈ ಮಲ್ಪರೆ ಟ್ರೈ ಆಯ್ತು ಆಲ್ಮೋಸ್ಟ್ ಮಲ್ಪೆ ಆಲ್ರೆಡಿ ಉಂಡು ಡೋಂಟ್ ಕ್ವಿಟ್ ಉಂಡು ಸೊ ಒಬ್ಬ ವಿಷಯ ನಾನು ಬುಡ್ಪುಜಿ ಎತ್ತು ಬಂಗಾಂಡಲ ಮಲ್ಲೆಜ್ಜಿ ಸೊ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕ ಅಡಿಮುಟ ಟೇಕ್ ಕೇರ್ ಬೈ ಬೈ ಸಿಯಾ